ಹಾಯ್ ಫ್ರೆಂಡ್ಸ್, ಇನ್ನಿತ್ತ ವೀಡಿಯೋ ಮದ್ಮೆ ಇಮಲಾ ಮೋಹನ್ ಮೊಕಲ್ನ ಪ್ರೀತಿದ ಮಲ್ಲ ಮಗಲ್ನ ಮದ್ಮೆ ಅಂಚ ಆ ವೀಡಿಯೋ ನಿಕುಲು ತೂಲೆ ಅವನ್ ಕೊನ್ನು వచ్చిದ್ದು ಕೊರ್ನಾಗ ಅಮ್ಮಾಗ ಪಪ್ಪಾಗ ಪೂರ ಏತು ಬೇಜಾರಾಪುಂಡು ಅಂಡ್ಲ ಮಗಲೇ ಮದ್ಮೆ ಮಲ್ಪೊಡೆದೆ ಪ್ರೀತಿದ ಮಗಲ್ ಮೊಕಲ್ನ ಅಂಚ ಅದು ಈ ಮದ್ಮೆದ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಲೆ. ಈ ವಿಡಿಯೋ ನಿಖಿಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು. Wish you happy married life, Sajani. Married life. ಬೇರೆ ಒಂದು ಪುಕ್ಕಟ್ಟು ಹಾಕೊಡಿ. ಮೇಕಪ್ ಮಾಡಕ